ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲಿತೇಲಿಪಾಲೆ ಕೂಸಲ್ದ ಪಂತ ಎಸಲ್ ಆಜತ್ತ ಈ ಸಂಚಿಕೆ ನಿಗಲಿನ ಮಾತಿರಲ್ಲ ಮೋಕೆಡಿದುಕೊಂಡಲ್ಲೇ ನೆಕ್ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ. ನಮ್ಮ ಚರಿಷ್ಮಾ ಬಿಲ್ಡರ್ಸ್ ಅಂಚದ್ರನೆತ್ತ ಪುದರೆ ಚರಿಷ್ಮಾ ಬಿಲ್ಡರ್ಸ್ ಬಲಿತೇಲಿಪಾಲೆ ಕೂಸಲ್ದ ಪಂತ ಎಸಲ್ ಆಜಿ ಅಂಚನೆ ಲೇಸಿಗೆ ಬಲದಿಂಜಾ ದಿನಕುಲು ತೆರಾಣ ಕೂಟ ದಿನಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಅಂಚನೆ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ಅಗಲೆಗ್ಲ ಸೊಲ್ಮೇನ್ ಪನೊಂದು ಮರ್ಗಿಳ್ಳಿ ಸಹಕಾರ ಕೊಡ್ತೀನಿ ಅಂಚಿತ್ತಿನ ಮಾತೆರೆಗ್ಲ ಸೊಲ್ಮೇನ್ ಪನೊಂದು ತೀರ್ಪುಗಾರರೆಲ್ಲ ಕಲಕ್ಕೆ ಎದುಕೊಂಡೊಂದು ಇತ್ತೆ ವೇದಿಕೆ ಬರ್ರೆ ಉಳ್ಳೇರಿ ಶ್ರೀ ಶಾಸ್ತಾರ ಕಲಾವಿದರು ಶಾಸ್ತಾವು. తెరిదినకులు పొక్కడంతినత్తి పునాన తిండేనా పశుపతి చికిత్సాలయాన్ దయవండే ಗೊತ್ತುಂಡೆ ಎನ್ನೊಂಜಿ ಯೋಗ ವನ್ಪುನಿ ಬೀಜ ಭೋಜನನೆ ಕರೆಂಟ್ ಫ್ಯಾಕ್ಟ್ರಿಡಿ ಪೊರ್ಲುದ ಪುನು ನಡುಟು ಯಾನೊರಿ ಆನು ಮಗೆ ಯೋಗತ ಒರೆ ಸುಂದಾನೆ ಏಪಲ ಈತು ಬರ್ತುಗು ಬರ್ಪ ಇನಿ ಒಂಜಿಲ ತೋಜ್ಜ ಅಲ್ಲೇ ತೋಜಿ ಬನ್ನಾಗ ಈ ನಟ್ಟಿದ ಕಂಡು ನೇಜಿ ಬಾಡ್ದೆ ಬರ್ಪನ ಪೊಂಜೊಲ್ಲಕ್ಕ ಸಾಲ್ದು ಬರಂದಿಲ್ಲ ಪೊಣ್ಣೊಲು ದನಿ ವಾಸನ್ನ ಬೇಲೆಗೆ ಪೊರ್ತಾನ್ ಬೇಲೆ ಸುರುಮನ್ಪುಗನ ಬೇಲೆ ಶುರು ಅನ್ಪುಗ ಬೇಲೆಗೆ ಪೊರ್ತಾಯಿನತ್ತು ಈ ಪೊರ್ತಾದು ಬತ್ತೀನಿ ಪಿರ ನನ್ನ ಮಂಗೆ ಅನ್ಪೇರು ಮಗಳು ವಾಸನ್ನ ದಾನೆ ಬಸ್ಸು ತಿಕ್ಕಿಜಿ ಬಸ್ಸಿ ತಿಕ್ಕಿಜಿಂದಿ ಅನಂದ ತಿಕ್ಕುವ ಅಂದದೆ ನಿನ್ನ ಏಪಲ ಮುಗಿಯರಜ್ಜಿ ಬಸ್ ತಿಕ್ಕುಜಿ ಒಂದು ಯಾನ್ ದನಿಟ ಒಂದು ನಿಕ್ಕೆ ಹೊಸತ್ತು ಬಸ್ದೇ ಪಾದು ಹೊರಡ ಶೇ ಅರೆಗ್ ಬಂಗ ಬಂದೆ ಶೇ ಅರೆಗ್ ಬಂಗ ಬಂದೆ ಈತ ಪಂಡಿಲಕ್ಕ ನಿಕ್ಕಾರ ಬಸ್ ತೇದು ಕೊರ್ಪೇರ ಓ ದೂರ ಒತ್ತಾರೆ ಯಾನಿದ್ಯಾನ ಶೇ ಅಂಚು ಮಿಷನ್ ಒತ್ತಾರೆ ಆಜಿರಿ ಅವೇನೇ ಪನ್ನಿ ಯಾನ ಮೂಲಕ ಅಂತಿದೀತ ಓಡೆವಲ ಈ ತಪ್ಪಾರಿತಿ ಬಲ ಬಲ ಚಳಿ ಚಳಿ ಚಳಿಯ ಗೆಳತಿಯ ನಿನ್ನ ಆಜಿರಿ ಪಾಡೋಡು ಅವ ಕಾಂಡೆ ಫಲ ಹೇಗೊಂದಿನ ಕಲ್ಪವೆ ಬೆರೆಸಿಲೆ ಬೇಗ ಲೋಡು ಬಾರಂಡು ಚೆನ್ನೈಗೆ ವಾಸನ್ನ ಓ ಎಲ್ಲ ಬರ್ಪುಜಾವೆ ನಾನು 5 ದಿನ ರಜಾನಾ ಶೇ ಅಂಚತ್ತಿಯೇ ಬಗ ಒಂಜಿ ದಿನ ಎಲ್ಲ ಮಾತ್ರ ನಾನು ವಿಷಯ ಎಂಜಿನದೆ ಎಂಕ್ ಏನಂತು ಒಂಜಿ ಪಾಲ್ ಬರ್ಪುಂಡಿಯೇ ಎಂಚ ಏನಂತು ಒಂಜಿ ಪಾಲ್ ಬರ್ಪುಂಡು ಇನ್ನಂತೂ ಬೇರೆ ಪಾಲು ಬರ್ಪುನು ಏರ್ ವಿಜಿ ಪಾಲ ಅಂಚತ್ತಿಯೇ ಬಗ ಏನಂತು ಒಂಜಿ ಆನ್ ಪಾಲ್ ಬರ್ಪುಂಡು ಅತ್ತಿದೆ ನಿನ್ನೆಂಚಿನ ಕರಾಳಿಸ್ತಾವ ಪುನಃ ವಾರ ಗೋರ ಒರಿಯೊರಿಯ ತುವೇರ ಬರ್ಪೇರಿ ಅಂಚತ್ತಿಯೇ ಎನ್ನೊಂಜಿ ಅಮ್ಮೇರುಲ್ಲೇರತ್ತ ಎಂಚ ಎನ್ನೊಂಜಿ ಅಮ್ಮೇರು ಅಮ್ಮೇರು ಒಂಜಿತ್ನಾನೇ ಪೊರ್ಲುದೆ ಸಾರ ಇತ್ತನ ಬಂಗ ಶೇ ಅಂಚತ್ತು ಅರೆ ಗೋವುಲ ಪತ್ತುಜಿ ಅಂಚ ಅಂಚ ಈ ಸತಿ ನನ್ನ ಎಡ್ಡೆ ಟೀಮ್ ತುದು ಕಟ್ಟೋಡು ಬಂದುಲ್ಲೇರ್ ಎಂಚ ಎಡ್ಡೆ ಟೀಮ್ ತುದು ಕಟ್ಟೋಡು ಬಂದುಲ್ಲೇರ್ ಎಡ್ಡೆ ಟೀಮ್ಗೆ ಕಟ್ಟನಂಡ ಈ ಸರಿ ಚೆನ್ನೈ ಸೂಪರ್ ಕಿಂಗ್ ಕಟ್ಟೆರವನ್ ಪಾಲ್ ಸೋಕು ಬಲ್ತೊಂದುಂಡು ಎಂಚಿನೆ ವಾಸನ್ನ ಏಪ ತುನಲು ಕುಸಲೇರ್ನ ವಾಸನ್ನ ಓ ಈ ಸತಿ ಗ್ಯಾರಂಟಿ ಸೆಟ್ ಆಪುಂಡಿ ಸೆಟ್ಟ ಮುಟ್ಟ ಮೂಲುಲ್ಲತ ವಾಸನ್ನ ಓ ಯಾನೊಂಜಿ ವಿಷಯಗೇಂಡೆ ಎಂಚಿನದೆ ನಮ್ಮ ದನಿ ನಿಲ್ಲಡ್ ಕಲ್ವೇರ್ ಹೋಗದರಿಗೆ ನಿಕ್ಕೆಂಚ ಗೊತ್ತು ಎಂಚ ಅಲ್ಲಿಗೆಂಚ ಗೊತ್ತು ಅಲ್ಲ ಒಟ್ಟಿಗೆ ಕಂಡರೆ ಹೋತಲ್ ಅಂದ ಹೆಚ್ಚಿನದೆ ಏರ ಕೇನ್ ಎಂಡಾಲಿ ಎಂಕ್ವೈರಿ ಮನ್ಪುನು ಅಂಚತ್ತೆ ವಾಸನ್ನ ಓ ಅಕ್ಕ ನಿಲ್ಲಡ್ 1 ಲಕ್ಷ ಕ್ರಯದ ನಾಯಿತದಲ್ಲ ಕಲ್ವೇರ್ ಬೈದೇರಾ ಎಂಚ 1 ಲಕ್ಷ ಕ್ರಯದ ನಾಯಿತದಲ್ಲ ಕಲ್ವೇರ್ ಬೈದೇರಾ
ಅಕ್ಕಲು ಕಲ್ವೇರು 1 ಲಕ್ಷ ಕ್ರಯದ ನಾಯಿನೇ ಕಂಡೊಂದು ಗೊಂತಿ ವಾಸಣ್ಣ ಓ ದನಿ ಸಂಬಳ ಕೊರಂದೆ ಇತ್ತೆ 4 ತಿಂಗಳಾಂಡು ದಣ್ಣಿ ಸಂಬಳ ಕೊರಂದೆ ನಿಕ್ 4 ತಿಂಗಳು ನಿಕ್ ಲಿಂಕ್ ಎಂಚಿನೆಯಾ ಸೇ ದನಿ ಸಂಬಳ ಕೊರಂದೆ 4 ತಿಂಗಳು ಆಯ್ನಿ ಬನ್ನಿ ವಾಕ್ಯನು ಪರಿಪೂರ್ಣ ಅದು ನೋಡು ಅರ್ಧ ಅರ್ಧ ಬಂದು ಅರ್ಥವೇ ತೇಪುಂಡು ನೇಯ ದನಿ ಸಂಬಳ ಕೊಡ್ತೀರಿಂದ ಎಂಡ ಮನ್ಪುನತ್ತು ಹೋದು ದನಿನ ಬತ್ತಲೆ ದಾನಿ ಎಂಗಳು ಪಾಪದಕ್ಕುಲು ಬಂದು ಪನ್ಪಿನ ಪೂರ ಕೇನೋ ಅಂದೇನದಾರ ಯಾನ್ ಪನ್ನಿನಿ ದನಿ ಸಂಬಳ ಕೊಡ್ತಿದ್ದೀರ ಸಂಬಳ ತೆಪ್ಪದು ಕೊರ್ರೆ ಬನ್ನಿ ನೀಡಡ ಏ ಯಾನು ತಪ್ಪು ಅನ್ನತ್ತು ದನಿನ ವೀಕ್ನೆಸ್ ಬೋದು ಪತ್ತಲೆ ಕಾಸು ತಿಕ್ಕುವನ್ನಿ ದಾದ ವೀಕ್ನೆಸ್ ಇಂಚ ಕೇಣಿ ಇಂಚ ಕಾಸ್ಕೆಂಡ ಕೊರ್ಪುನ ಜನ ಅತ್ತಾರು ಯಾರು ಬರ್ನಗಾರನ ಬೆರಿ ಬುರೋಡು ಬೆರಿ ಬುರ್ದಿಲ್ಲ ಕೊರ್ಚಿಂದ ಪೂಜೋಡು ಪತ್ತರು ಮಂಗೆ ಮನ್ಕೊಡು ಆ ಜನ ಮಂಗೆ ಮಂತನ ಆ ಜನ ಕಾಸು ಕೊರಂದೆ ದಾನೆ ಆ ಜನ ಕೊಡು ಆ ಜನ ತಮ್ಮೇರ್ಲ ಕೊರೋಡು ಹಾ ಇತ್ತೆ ಮಂಗೆ ಮನ್ಪೋಡು ಸುಲಾಭರೇನು ಮಂಗೆ ಮನ್ಪೆರೆ ಹಾ ಅವ ಸರಿ ಹಾ ಸರಿ ಫುಲ್ಲು ಆರು ಬರ್ನಾಗತ್ತ ಕಮಲ ಯಾನ್ ಸಿರ್ಪಿದೆ ಪೋಪೆವ ಈ ಬೇಗ ಪೋ ಬೇಲಂದು ಬೇಡ ಬರ್ಪುನಿ ಪಿದೆ ದನಿ ಬತ್ತೀರಿ ಬೆರೆಸಿ ಬೇಗ ಬೇಗ ಬೇಲ ಅವಳು ಆಂಡು ಕಲ್ಲಡ್ಕದ ಗೊಂಬೆ ಬತ್ತೀನಿ ಹಲೋ ಹನ್ನೊಂದು ಭೋಜ ಫ್ಯಾಕ್ಟ್ರಿದ ದನಿ ಬೀಜ ಭೋಜನೆ ಬಾತೇನು ಎಂಚ ಯಾನು ಹುಷಾರುಲೇ ಎನ್ನ ಬೀಜದ ಅವಸ್ಥೆ ದುರವಸ್ಥೆ ಆತನು ಬಿಸ್ನೆಸ್ ಪೂರ ಡೌನ್ ಆತಿ ದಾಳ ನಡಪುಜಿ ಎಕ್ಸ್ಪೋರ್ಟ್ ಫುಲ್ ಉಂತುದುಂಡು ಪಿದಾಯ್ ಪಿನ ಇಜ್ಜೆ ಇತ್ತೆ ಕಂಪ್ಲೀಟ್ ಉಂತುದುಂಡು ತೂಕ ಸರಿ ಯಾವು ಒಪ್ಪೆ ಬೇಲ ಒಂದು ಕಮಲ ಇದು ಕಮಲ ಕಮಲಲ ಲಂಗ ಜಲ ಜಲ ದನಿಗಳ ಚಡ್ಡಿ ಫಲ ಹೋದು ತುಯ್ಯನಟ ತೂ ಅಂದ ಮಾತೆಲ್ಲ ತುಯ್ಯರು ಫ್ಯಾಕ್ಟ್ರಿದ ಅತ್ತೆ ಕಮಲ ನಿಕ್ಕೆ ಅಣ್ಣ ಏತ್ತು ಸರ್ತಿ ಬಂತೆ ಹಾಂ ಫ್ಯಾಕ್ಟ್ರಿಗೆ ಬೇಲೆಗೆ ಬಂದಾಗ ಲೂಸ್ ದ ಡ್ರೆಸ್ ಮಾಡೋದು ಬರ್ರೆ ಬಲ್ಲಿಂದು ಈ ಲೂಸ್ ದ ಡ್ರೆಸ್ ಮಾಡೋದು ಬರ್ಪಿನಿ ಬೇಲೆ ಮಲ್ಪನಾಗ ಮೆಷಿನ್ದಾಗ ಆಯ್ತಾಡೆ ಬೋಪಿನಿ ನಿನ್ನ ಲೂಸ್ ದ ಡ್ರೆಸ್ ಆ ಮೆಷಿನ್ಗೆ ತಿಕ್ಕೊಂಡು ಈ ಬಜಿ ಮೈಟ್ ಆಪಿನಿ ನೇನು ಮಾತ ಇಂಕ ತುಯ್ಯರೆ ಯಾನು ಉಲ್ಲೆನಯ್ಯ ಯಾನಿದ್ದೇನೆ ಅದಮ್ಮ ಅಕ್ಕ ತಂಚತ್ತು ಸರಿ ತಂಚ ಆನಿನ್ನ ಎಣ್ಣಿಲೆ CC ಕ್ಯಾಮರಾ ರೆಕಾರ್ಡ್ ಹಾಕೊಂಡು ದಾದಾವಾದಿರು ಬೈ ಯಾನು ಎಂಜಿನ ಬನ್ನಿ ಎಂಚ ಯಾನು ಪಾನ್ತೀನಿ ಎಂಚಿನ ಬಂಡಾರು CC ಕ್ಯಾಮರಾ ಕೂಲೆ ಬನ್ನಿ ಒಂಜಿ ವೇಳೆ ದಾಲ ಹೆಚ್ಚು ಕಡಿಮೆ ಆಂಡ ಅವೇನು ಮಾತ ತುಯ್ಯರ ಯಾನು ಯಾಪಲ ಫ್ಯಾಕ್ಟ್ರಿ ಉಪ್ಪೆನ ಬನ್ನಿ ಅಂಚ ಅಪಾರ್ಥ ಮಲ್ತುನ್ವಿ ಮೂಜಿಗಾಸ್ತಾಯಿ ದನಿ ಸಂಬಳ ಕೊರ್ಲೆ ದನಿ ಸಂಬಳ ಕೊರ್ಲೆ ದನಿ ಸಾಲದಕ್ಲೆ ಕೊರ್ರೆ ದನಿ ಸಂಬಳ ಕೊರ್ಲೆ ದನಿ ಸಂಬಳ ಕೊರ್ಲೆ ದನಿ ಮಾರ ಇದೆ ಈ ನಮೂನೆಯನ್ನ ಪಿರಾರ್ದು ಸಂಬಳಕ್ಕೆ ಅಂಡ ಎಂಚ ಕೊರ್ಪಿನಿ ಕಮಲ ಎದುರು ಬಲ ದನಿ ಇರ್ನ ಪಿರೌಡೆ ತಿರುಗಂಡ ಇರು ಸಂಬಳ ಕೊರ್ಪರಂದು ವಾಸನೆ ಪಂಡಿರು ದನಿ ಏನು ಈ ಮೂಜಿಗಾಸ್ತಾಯ ಬನ್ಯ ಮತ್ತೆ ಯಾನು ಸಂಬಳಕ್ಕೆ ನೀನು ಕೊರುವೇರು ಬನ್ನಿ ದನಿ ಸಂಬಳ ಕೊರ್ಲೆ ದನಿ ಸಂಬಳ ಕೊರ್ಲೆ ಈ ನಮೂನೆಯನ್ನ ಕೈ ಪೂಜಾಡೆ ಅಣ್ಣ ಸಂಬಳ ಎಂಚ ಕೊರ್ಪಿನಿ ಅವಳ ವಾಸನೆ ಪನ್ನಿ ದನಿ ಇಂಚ ಪೂಜೆ ಇರು ಸಂಬಳ ಕೊರ್ಪರಂದು ಪೂಜೆರ್ಲ ಮೇಲೆ ಬಂತಿನ ನಡೆ ಪೂರ ಯಾನೆ ಪನ್ನ ನಿನ್ನ ಸ್ವಂತದ ಲಜ್ಜ ಯಾನ್ ಬೋದು ಗುವೆಲ್ಲ ಆಗ್ಯಾರಂತ ಲಾಗಿವನ ನಿನ್ನ ಸ್ಟೈಲ್ ಕೇನ್ ಪೋಲ ಇತ್ತೆನ್ನ ಸ್ಟೈಲ್ಗೆ ಏನಡ ಕೇನ್ ಎಂದದೆ ಸಂಬಳ ಒರ್ಲೆ ಒಂಜತ್ತು ರಡ್ಡತ್ತು ಮೂಜಿ ತಿಂಗಳು ಸಂಬಳ ಒರ್ಲೆ ಬೆನ್ಪಾಯಿರ ತಿರುನು ಸಂಬಳ ಒರ್ರ ತಿರುಜ ಸಂಬಳ ಒರ್ಲೆ ಬನ್ನಿ ಕಮಲ ಟೈನುದು ಕಟ್ಟಾತನ್ ಎಂಚ
ಐನೂದು ಕಟ್ಟಾತನ್ ಗಮ್ಟೆ ಪಾಡಿ ಅಂಚತ್ತಿ ಐನೂದು ಕರ್ತು ಕೊಡ್ತೇರು 500 ಕರ್ತು ಕೊಡ್ತೀನ ಅಂದವು ఒక 500 ಕರ್ತು ಕೊರಂದೆ ಮುರಾಣಿ 1 ಗಂಟೆಗೆ ಬತ್ತದ 1 ಬರಕ್ಕೆ ಫುಲ್ ಕಬೋತು ಜನ ಅಂಚತ್ತದಾನೆ ಮುಗೆ ಎನ್ನ ಎಂಚ? ಬಾಲೆಗೆ ಹುಷಾರಿಜ್ಜಿ ಐಕಮ್ಮ ಫೋನ್ ಬಂದರು ಅಂಚ ಪೋಯಿನಿದ್ದಾನೆ ನಾನು ಬಾಲ ನಿನ್ನ ನಮ್ಮ ఒక ఇదే బులిబులు ఎన్న ధ్యానాలకి కనికరోడు కంపెనీ కొరిని కనికర కాపీ మొల్ల మిత్తి నీకు కనికర కాపీ మోలు మీరని మురని 1 గంಟೆ ಬತ್ತು 1 ಬರಕ್ಕೆ ಓಡೆ పోತೀನಿ ಗೊತ್ತು ನನಗೆ పడి ಬಾಲೆಂತಿಯಾರ పోತಿನ ಮೋಲು ಮೋಲು ಕಂಚಿಲ್ದ ಬಾಲೆ ಪಿಕ್ಚರ್ పోತೀನಿ ఇప్పుడు అల్ప మొల్ల టికెట్ కి కౌంటర్ గలటే సుల్వాన్ బనదే దానికుల్ల సుల్వాన్ కంచిల్ల బాలే పోతా ಅತ್ತದಾನಿ ಯಾನ್ ಪಿಕ್ಚರ್ಗೆ ಪೋತೆ ಬಂಡದು ಇರಗೆಂಚ ಗೊತ್ತು ಯಾನ್ಲ ನೀ ಬಾಲೆಂತಿಯಾರೆ పోతేది ಯಾನ್ಲ ನೀ ಕಂಚಿಲ್ದ ಬಾಲೆ ಪಿಕ್ಚರ್ಗೆ పోದಿತ್ತೆ ಶೇ ಇರೆಗೆ ಫಸ್ಟೇ ಬಂಡ್ರದಾನೆ ಯಾನ್ ಆ ಲೈನ್ ರಶ್ ಇಡುಂತುದು ಟಿಕೆಟ್ ದೆಪ್ಪುನ ಬದಲು ಇರಡನೆ ದೆಪ್ಪದು ಎತ್ತ ದೆಪ್ಪವರಪ್ಪ ದೆಪ್ಪವರು ನಿಕ್ಲಿಗೆ ಈ ನಮ್ಮನೆ ಸಲ್ಗೆ ಬುಂಡ ಎನ್ನ ಪೂರ ದೆಪ್ಪದು ಕಡಪ್ರಾರಿ ಕಮಲ ಓ ಬೇಳೆ ತುಲ ವಾಸು ಮುಲುಕುಲೊಂದು ಮೂಸವೇ ನೀನು ಮೂಸವೇ ಜನ ತಿಕ್ಕಂದಿನ ಕರ್ಮ ಹೋದೀತೀನಿ ದೆತ್ತು ದಕ್ಕದು ಏಪನಿ కల్లడు రమేష్ అన్న గొంబె వీళ్ళకని దన్ని పోండు అలా శని వత్తిని ಶನಿ ಸೇಲಮುರ್ದಿ ಗಿಲ್ರಾಜ್ ఎవరొందుల్లే ನಿನ್ನ ಸೀರೆದ ಕಂತಿದೆ ಅಯ್ಯ ಅಯ್ಯೋ ವಸನ ವಸನ ಉಂಟುಂಟ ಹಾಲು ಪಿದೇವರಡು ಬಕ್ಕಿ ಬೋ ಶ್ಯೇ ಅಂಚೆತ್ತು ವಸನ ఆయన ಸೀರದ ಕಂತು ಬಾಕಿಂಡು ವಸನ ಯಾನು ಉಲೈಟ್ ತೆಗೆದುಕೊಳ್ಳುವೆ ಉಳ್ಳೆಂದು ಒಂಜಿ ಮನೋಚಿ ಯಾನುಲ್ಲ ಬೋ கோபா வாசண்ணா ಓ வணக்கம் ಹ வணக்கம் ಯಾನ್ ಥ್ಯಾಂಕ್ ಯು ಬಂತಿಜಿ ವೆಲ್ಕಮ್ ದೇ அஞ்சத்தி வணக்கம் பண்ட நமஸ்கார ನಿಕಲ ತಮಿಳ್ನಾಡದ வணக்கம் ಅನ್ನಮೆ ಓ ಮುತ್ತು ಆ? ತಾನೆ ಮೋನೆಡಿ ಬಾರಿ ತೆಲಿಕ ಕೂಲಿ ದಿರ್ತಿರ್ತದೋಜು ನೀನಿ ಬಾರಿ ಸೋಕದ ಮಾಲುಂಡು ಬ್ಯಾಗಡ್ ಎಂಚ ಬಾರಿ ಸೂಪರ್ ದ ಮಾಲುಂಡು ಬ್ಯಾಗಡ್ ಫಾರಿನ್ದನ ಕಂಟ್ರಿಯಾ ನಿಂಗು ನತ್ತಿ ಸೀರೆ ನಿಂಗು ನತ್ತು ತುತ್ತುನ ತುತ್ತುನ ಬಾರಿ ಸೋಕದ ಮಾಲ ವೈದನು ಹಾ, ಹಾ. ಪೊಡವೆಗಳು ಕ್ರೀಮ್ ಹಚ್ಚಿ ಮೊಡವೆಗಳು ಮೊಡವೆ ಅತ್ತಿ ಪೊಡವೆ ಪಂಡ ಸೀರೆ ತಮಿಳ್ನಾಡದ ಭಾಷೆ ನಲ್ಲ ಸೀರೆ ಭಲೆ ಜೀವ ಫ್ರೆಶ್ ವಾಸಣ್ಣ ಏನ ಬಂಗುಡೆನಾ ಸೀರೆ ಸೀರೆ ಮೇಡಮ್ ಒಂದು ಭಾರತಿ ಸೀರೆ ಇಟ್ಟ ಭಾರತಿನ ಸೀರೆ ಮಾಪಾತಿ ಈ ಸೀರೆ ಅವತ್ತೊಂದು ವತ್ತಿನ ವಾ ಭಾರತಿ ಭಾರತಿನ ಸೀರೆ ಅಂದ ಅಂಚತ್ತಿ ಮಗ ಭಾರತಿ ಸೀರೆ ಪಂಡ ಸೀರೆದ ಪುದರ್ ಸೀರೆದ ಬುಧ ಆ ಮೇಡಮ್ ಹಾ. ಇಂತ ವಿಶೇಷತೆ ದಾದ ಗೊತ್ತುಂಡೇರಿ ಅದೇ ನಿಕುಲು ಆರತಿ ಮನ್ಪುನಗ ತುತ್ತುನ ಸೀರೆನೇ ಒಂದು ಭಾರತಿ ಸೀರೆ ಏ ಮುತ್ತು ಆ? ಒಂದು ಆರತಿ ಮಂತ್ನಾಗ ತುತ್ತುನ ಸೀರೆನಾ ಅಂದು ಅಂಚನ ದೇವಸ್ಥಾನ ಪೋನಾಗ ಒಂದು 21 ವಾರ ಪೂಜಿ ತುತ್ತೊಂದು ಹೌದೇ ಆರತಿ ಆಯ್ನ ಬೆರಿಕೆ ಮಾಪೊಚ್ಚ ಅಂಚತ್ತಿ ಓಲ್ಲ ತುತ್ತೊಲಿ ಬುಧ ಹೆಂಗೆ ಮಂಗೆ ಅನ್ಬು ಏ ಸೂಪರ್ ಏ ವಾಸಾನ್ ಸುರುತಾನೆ ನಾದುಲ್ಲ నేర్తల తెలుపుద సిరిజ్జే
ನೆರ್ತಿಲ ತೆಲ್ಪುದ ನಮಡ ಮಾತೊಂಡು ನರಿ ಜೆರ್ರಿ ಗರ್ರಿ ಪೂರೊಂಡು ನೆರ್ತಿಲ ತೆಲ್ಪುದ ಮೇಡಮ್ ಒಂದು ಕೊಯಂಬತ್ತೂರ್ದ ಸೀರೆ ಪುತ್ತೂರ್ದ ಸೀರೆ ಪುತ್ತೂರ್ದ ಕಲ್ಲಡ್ಕದ ಕೊಯಂಬತ್ತೂರ್ ಚೆನ್ನೈ ಕೊಯಂಬತ್ತೂರು ಹಾ ಚೆನ್ನೈದ ಸೀರೆ ಚೆನ್ನೈದ ಸೀರೆ ಮೇಡಮ್ ಈ ಸೀರೆದ ವಿಶೇಷತೆ ದಾದ ಪಂಡ ಈ ಸೀರೆದ ವಿಶೇಷತೆ ದಾದ ಪಂಡ ಲೆಂಕ್ಲ ಗೊತ್ತವ್ರು ಈ ಸೀರೆದ ವಿಶೇಷತೆ ದಾದ ಪಂಡ ಈ ಸೀರೆని ಎದುರು ತುತ್ತಾರೆ ಪಿರೌಡ್ ತುತ್ತಾರೆ ఒక ఎదురు ಓಪನ್ ಅಂಚತ್ತೆ ಪಿರೌಡ್ ತುತ್ತಿನೇ ಸುತ್ತುದು ಎದುರು ಬರ್ಕೊಂಡು ಇತ್ತ ಪಿರಾಡು ತುತ್ತಿನಾನೆ ಸುತ್ತು ಎದುರು ಬರ್ರೆಂಚಿನ ಮನೋಳಿದ ಬೂರು ಬರ್ಪು ನಾವು ಸೀರೆ ಆ ಮಂಗ್ಯ ಸೀರೆ ಎಂಚಂಡು ఏ సూపర్ ఏ ನಾದುರ నేర్తుల తెలుపు తెచ్చే ಪಣ್ಣಗ ಪೊಂಜೋಲೆಗೆ ಸೆಲೆಕ್ಟ್ ಮಾಡ್ಕೊಂತ ಲೇಟ ಸುಳ್ಳಾಬಡ ಉಲ್ಲ ಮತ್ತು ಜಾನ ಮಾತ್ರ ರಪ್ಪ ಓಕೆ ಅಂದ. ಸೀರೆ ಲೇಟ್ ఉండే ಮೇಡಮ್ ಒಂದು ತೆಲಂಗಾಣದ ತೆಲ್ಪುದ ಸೀರೆ ನರಿಂಗಾನದ ನರಿಂಗಾನ ಅತ್ತಿ ತೆಲಂಗಾಣ ಆಂಧ್ರ ಆಂಧ್ರ ಆಂಧ್ರದ ಮೇಡಮ್ ಇದು ತೆಲಂಗಾಣದ ತೆಲ್ಪುದ ಸೀರೆ ಉಂದೇ ನೀರು ತುತ್ತೊಡು ಪಂದೇಜ್ ಬಲ್ಲೆಡ್ಕೊಂದು ಆಜಿರ್ ನಾನು ಅಂಚ ಅತ್ತಿ ಲೈಟ್ ವೇಟ್ ಲೈಟ್ ವೇಟ್ ಸಾರಿ ಮೇಡಮ್ ಅತ್ತೆ? ಮೇಡಮ್ ತುತ್ತರಾಯ್ಜಿ ಈ ಸೀರೆದ ವಿಶೇಷತೆ ఓ ಗೊತ್ತುಂಡೇರೆ పల్లె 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 ಈ ಸೀರೆದ ವಿಶೇಷತೆ ಎಂಚ ಪಂಡ ಎಂಚ? ಮೇಡಮ್ ಈ ಸೀರೆ ಅಂತ ತಂದು ಪೋಂದು ಪೋರ್ ಬಂದಿನ್ನಿಲಿ ಮೇಡಮ್ ಇರ್ನ ಮೇಟ್ ಸೀರೆ ಉಂಡುಂದೇ ಗೊತ್ತಾ ಪೂಜಿ ಫುಲ್ ಓಪನ್ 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 ವಿಮಲ ಈ ಸೀರೆ ತುತ್ತುನಾಗ ಹೆಂಕೊಂಜಿ ನೆನೆಪುಡು ಪನೋಡವ రాయగు ಓಪನ್ అత్తే సీర తుత్తరాయ్జిన సీరదాగు ಎಂಚ సీర తుత్తరాయ్జిన సీరదాగు ಲೈಟ್ ವೇಟ್ ಸಾರಿ అంచ పల్లె ಲೈಟ್ ವೇಟ್ ಸಾರಿ ಓಕೆನಾ ಬೇಡಮ್ಮ ಛೇ ದಾಪು ಜಾನಿನಿ ಸೀರೆದ ಬೇರೆ నేర్తు తెలుపు తెచ్చే ಎಂಚ నేర్తు తెలుపుదా ಇರೆಗೆ ನೆರ್ತು ತೆಲ್ಪುದ ಬೋಡಂಡ ಅವಳು ಗೋಯಲ್ದ ಬಲೆ ಉಂಡು ಪೋದು ತುತ್ತುಲಿ ಬಗಂಜಿನೆ ತೆಲ್ಪು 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 ನೀರು ದೋಸೆ ಸುಂದುಲ ಅಡಿಗೆ ಅಂಡ ಸಮಯ ಹಾ ಲೇ ಹಾ ಯಾನೊಂಜಿ ಕೇಳು ಹಾ ಸೀರೆ ಮಾತ್ರನಾ ಹಾ ಲೇ ನಿಂದ ಆನುಲ್ಲ ಐಟಮ್ ದಾಲಜ್ಜ ಓ ಓ ಓ ಓ ಓ ಓ ಇಚ್ಚುವಲ್ಲ ಪ್ಯಾಂಟ್ ಶರ್ಟ್ ಬರ ದಾಲಜ್ಜ ದಾನೆಪ್ಪಂದೆ ಮಾತಲುಂಡು ಆಂಡ ಆನುಲ್ಲ ಐಟಮ್ ಯಾನ್ ಇಡೆ ಪತ್ತೊಂಬೈಚಿ ದಾಯ ಪಂಡ ಮೂಲ ಪೊಂಜೋಲ್ಲ ಜನಸಂಖ್ಯೆ ಜಾಸ್ತಿ ಅತ್ತೆ ಅಂಚ ಆನುಲ್ಲ ಐಟಮ್ ಇರೆಗು ಬೋಡಾಂಡ ಅವು ಟೌನ್ ಹಾಲ್ದ ಪಿರೌಡು ತಿಕ್ಕೊಂಡು ಟೌನ್ ಹಾಲ್ದ ಪಿರೌಡು ಟೌನ್ ಹಾಲ್ದ ಪಿರಾಡು ಮೈದಾನ ಅತಿ ಅಂಚತ್ತಿ ಮೈದಾನದ ಆಮೆಟ್ ಮೈದಾನ ಆಮೇಲೆ ಟಾಯ್ಲೆಟ್ ಅತಿ ಅಂಚ ಹತ್ತು ಮಾರ ಓಲ್ಲೊಂದು ತಿಕ್ಕೊಂಡು ಅದಕ್ಕೇನು ಅಂಗಡಿ ಅಂಚ ಅಂದೆ ಅಲ್ಪದ ವಿಶೇಷತೆ ದಾದ ಪಂಡ ಮಿತ್ತಡು ಪ್ಯಾಂಟ್ ತಿರ್ತಡು ಶರ್ಟ್ ಎಂಚ ಮಿತ್ತಡು ಪ್ಯಾಂಟ್ ತಿರ್ತಡು ಶರ್ಟ್ ಎಂಕುಲು ಮಿತ್ತಿಡು ಶಾಟ್ ತಿರ್ತಿಡಿ ಬ್ಯಾಂಟ್ ವಾಡು ನಿಕಲ್ನ ಉಲ್ಟಾನಾ ಅಂಚ ಹತ್ತು ಮಾರಾಯ ಮಗ? ದೇವಾಸನ್ನ ಎಂಕಲ್ನ ಪಂಡ ರಡ್ಡು ಮಾಲ್ಗೆದ ಅಂಗಡಿ ಅಂಚ ಮಿತ್ತದ ಮಾಲ್ಗೆಡು ಪ್ಯಾಂಟ್ ಮಾರ್ನು ತಿರ್ತದ ಮಾಲ್ಗೆಡು ಶರ್ಟ್ ಮಾರ್ನು ಅಂಚ ಮಿತ್ತ ಪ್ಯಾಂಟ್ ತಿರ್ತ ಶರ್ಟ್ ಯಾಲೇನು ಮಿತ್ತಿದ ಪ್ಯಾಂಟ್ ವಾಡ್ದು ಜಿಪ್ ಎಂಚ ವಾಡ್ನು ಇರ್ರಲಕ್ಕು ಸಾಲು ಅವೆಂಗಿನ ಒರಿದಿನಿ ಕೂಡ ಅವು ಪಂಡ ಅವು ಭಾರಿ ಕಾಸ್ಟ್ಲಿದ ಮಾಲ್ ಹಾ ಕಾಂಜೀವರಂ 2500 ಭಾರಿ ಕಾಸ್ಟ್ಲಿದ ರಡ್ಡು ಮಂಡ್ಯದ ರಡ್ಡು ಬಂದಿದೆ ಹುಚ್ಚ ಭಾರಿ ಕಾಸ್ಟ್ಲಿದ ಮಾಲ್ ಕಾಂಜೀವರಂ ಕಾಂಜಿ ಬಿಂಜಿ 2500 ರೂಪಾಯಿ ఏ వాసన్న ಹಾ ಶೋಕುಂಡು ದೆತ್ತೊಲ್ಲಿ ಏರೆ ಇರೆಗೆ ಇಂದ ಈ ತಮಿಳ್ನಾಡ್ದಕ್ಕಲ್ಲ ಗೊಬ್ಬುಬುರ ಹೆಣ್ಣೊಚ್ಚಿ ಕುಂಬಟ್ಟು ಸೀರೆನ್ ಪೂರ ಪತ್ತೊಂದು ಇಡೆ ಬರ್ಪುನು ಕುಡ್ಲಾಗು ಇಂದು ಅಂಚ ಪೊಂಡಟಿ ಸೀರೆ ಮಂಡಟಿ ಸೀರೆ ಒಂದು ಮಕ್ಳು ನೀಲಾಡು ಕಂಡ ಕುಂಬಟ್ ಸೀರೆ ಹೆಂಗ್ ಗೊತ್ತು? ಎಡ್ಡೆ ಮಾಲವ್
ಬಾರಿ ಗಟ್ಟದ ಮಾಲ್ ಮಾರ ಬರ್ಚ, ಬರ್ಚ. ಏಯ್, ಇಲ್ಲ, ಏಯ್, ಏಯ್. ಎಡ್ಡೆ ಮಾಲಿ ಎಡ್ಡೆ ಎಡ್ಡೆ ಮಾಲಿ ಮಾರ. ಗಟ್ಟಿನ ಏಯ್, ಬುಡಿ, ಅಯ್ಯೋ. ಎನ್ನ ಪನ್ನಡನಿ ಎನ್ನ ಬೊಡದಿನ ಸೀರೆನ ಪರ್ತರತ್ತ ಮಾರ ಎಂಚ ಬೊಡೆದಿನ ಸೀರೆ ಅಂತ ಬಿಡ ಅಂಚನೆ ಮಗನೇ. ಬೊಡದಿನ ಸೀರೆ ಅತ್ತು. ಬೊಡದಿನ ಫೇವ್ರೆಟ್ ಸೀರೆ ಫೇವ್ರೆಟ್ ಬೊಡೆದಿನ ಫೇವ್ರೆಟ್ ಸೀರೆ ಬೊಡೆದಿಗೆ ಕೊಡ್ಲಿ. ಫಾಡ್ ಬೇಗ ಫಾಡ್. ಸೈಯಡ್ ಹಾ ಹಾ ಕಾಸು ದೆಪ್ಪು ಹೋಯ್ತಾ ಕಾಸು? ಸೀರೆ ಬರ್ತೀನತ್ತೆ ಕಾಸು ದೆಪ್ಪು ಸೀರೆ ಹಾಲು ಮಾಡ್ತೀನಿ ಪಣ ಎಡು ಈಗ ಪಣ ಎಡು ಪುನಃ ನೆಪ್ಪರೆ ನನ್ನ ಕುಟುಂಬದ ನಿನ್ನ ಏ 2500 ರೂಪಾ ನಾ ಪೊಂಜೋಲೆಗೆ ತತ್ವತ್ತಿನ ಜಾಗ್ರತೆ ಕಂಪನಿ ವತ್ತದು ಅಂತ ತತ್ತು ಮರ್ಯ 2500 ರಡ್ಡರ ಸಾರ ನನಗೆ ದನಿವರ್ನಗ ಕಿರಿಕಿರಿ ಅನ್ಬೋತಿ ಸೈಯದ್ ಯಾನಂಜಿ ಕೈವಾಡ್ನ ಕರ್ಮಗು ಬರ್ತಿಯೊಂಜಿ ರಡ್ಡರ ಸರ ಬೈಯಬಹುದು ಕುಲ್ಲುಗ ನೆನ್ನಿ ದೋಸಿನಾಗಲ್ಲ ಒಟ್ಟಿಗೆ ಬರ್ತಿ ನಿಕ್ಕು ಪುನಃ ಪಂದಿದಿಕ್ಲಕತ್ತ ಪೋ ಜಾಗ್ರತೆ ಬರ್ತು ಮಾಡ್ತೀನಿ ನಾ ತಿಕ್ಕಡ ವಸೂಲು ಬಂದ್ಪದೆ ಪುಷ್ಪನ ನಮ್ಮ ಚೆನ್ನೈ ಕಮಲ ಉಂಡು ಹಾ ಕಮಲ ಉಂಡು ಇತ್ತ ಸೆಂಟ್ರಲ್ ಉಂಡು ಈ ಸರಿ ಸ್ಟೇಟ್ ಕನ್ನಡೊಂದುಲ್ಲ ಆ ಕಮಲ ಹತ್ತು ನಿಖಿಲ್ನ ಬೀಜ ಫ್ಯಾಕ್ಟ್ರಿದ ಕಮಲ ಕಮಲ ಕೊರಂಟ್ ಕಮಲ ಕೊರಂಟ ಕಮಲ ಅಮ್ಮೇರ್ ಪೆತ್ತಿಯರ್ ಆಮೇಲೆ ಅಶಿಷ ಅಲ್ಲ ಅಪ್ಪೆ ಬೆದ್ದಿನಿ ರಜೆ ರಜೆ ಕಮಲ ರಜೆ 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 ಉಂಟವ್ಯ ನಿಖಿಲ್ನ ಏಪಲ ಈ ರೈಲು ಕೇಂದ್ರ ಇಂಕ ಸಾಕಾತನ್ ಉಲಾಯ್ಡುಲ್ಲ ಅಲ್ಲಿ ಗೊತ್ತು ನಾ ಬಂದ ರಾಜ್ಯ ಮಾರೆ ಏಯ್ ರಜೆ ನೀ ಪೋಡಿ ದೇ ರಜೆ ಓ ದೇ ರಜೆ ಮಾರೆ ಸೈತೆ ಹೋಯಿ ವಸನ ఆయన ఆడను లేవైదే వసన ನಿಕ್ಲೆಗ್ ಕಂತ ದೆಪ್ಪನ ಖುಷಿ ಆಪ್ನ ಮಂಗೆ ಮಂತದ ಕಂಡ ನಿಗ್ ವನದ ದೆಪ್ಪರ್ ಬಕ್ಕ ಇಂದೇ ಆಯ ಬರೋನುಲ್ಲೆ ಕೊರ್ಲೆ ಕೊರ್ ಇತ್ತ ಒಂಜಿ ಪ್ಲಾನ್ ಪುನ್ಲೆ ವಸನ ದಿಕ್ಕೊಂಜಿ ಎಡ್ಡ ಐಡಿಯಾ ಮಂತ ಹಾ. ಆ ಏಪಲ ಬತ್ತ ಕಾಸು ಗುಪ್ಪದ ವರ್ಕ್ ಮಾತ ಅಂದು ಸೂಪರ್ ಐಡಿಯಾ ವಾಸುಕ ಐಡಿಯಾ ಹಾ ಆಯ ಬತ್ತದ ಕಾಸು ಕೇನ್ವಿ ಹಾ ಒಯ್ತ ಕಾಸು ಕೇನ್ ಹಾ ಸೀರೆದ ಕಾಸು ಪನ್ಪೆ ಹಾ ಓ ಸೀರೆ ಕೇನ್ ಆಯ್ಗೆ ಬೆಚ್ಚೆರ್ದು ಬಂದ್ಪೆ ಕಾಸು ದೇತನ ಮುಲ್ಪಾರ್ದು ಪೋಪುಜಿ ಕಾಸು ಬೋಡಕ್ಕೆ ನಾಯನ ಕೈನು ಪತ್ತದು ಅಡೆಗೆ ಅರಬೈಪಾಡು ಕೈ ಬತ್ತಿಯೇ ಒಯ್ತಿಯೇ ಬಲತ್ಕಾರ ಮಂತೆ ಅಪ್ಪಗ ಯಾನ್ ಬತ್ತದ ಇಡೆ ಗತ್ತಿ ಚೆನ್ನೈಗೆ ಕುಡ್ಲಾಗ ನನ್ನ ಬರ್ರ ಲಂಚ ಮನ್ಪನ್ ಎಂಚ ಸೂಪರ್ ಐಡಿಯಾ ಏನೇ ಪಾಯ ಬರ್ನಾಗ ಮ್ಯಾನ್ ಉಳ್ಳಾಡಿ ಗಿಡ ಪನ್ ಹಾ. ಶುರು ಕವ ಓ ಕಮಲ ನೀ ಹಿಂಗೇರ್ಕಿಯ ಯಾನಿ ನಾನು ಉಲಾಯ್ ನಾಡ್ನು ಸೈಯಡು ದೆಪ್ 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 ಛೀ ಮಾತು ಉಳ್ಳಿರು ಮೂಲೆನಾ ಏಯ್ ಕಾಸು ದೆಪ್ಪ್ಯಾ ಕಾಸು ದೆಪ್ಪು ಹೋಯ್ತಾ ಕಾಸು ಒಯ್ತ ಕಾಸು ಸೀರೆದ ವಾಸಿರದ ವಾ ಸೀರೆದ ದ ನಿನ್ನ ಈ ನಾಟಕ ಮಾತಾಯಿಂದ ಬರ್ತಿ ಯಾನು ತಮಿಳ್ನಾಡು ಇಡೇ ಮುಟ್ಟ ಬಣ್ಣಗ ಸುಮಾರು ಪೊಂಜೋಲ್ಲ ನಾಟಕ ತಗೊಂಡು ಬೈದೆ ದೆಪ್ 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 ದೆಪ್ಪು ಮುತ್ತು ಮುತ್ತು ಕಾಸು ಬೋಡೆನಾ ದ ನಿನ್ನ ಈ ಅಡ್ಜಸ್ಟ್ಮೆಂಟ್ಗೆ ಬಗ್ಗುನ ಈ ಮುತ್ತು ದೆಪ್ಪು ಕಾಸು ಏಯ್! ಮುತ್ತು ಕಾಸು ಬೋಡ ಉಂಡಾ? ಅಯ್ಯೋ ಒಯ್ತೆ ಏನನ್ನು ಒಯ್ತೆ ಏನನ್ನು ಒಯ್ತೆ ಏನನ್ನು ಒಯ್ತೆ ಏನನ್ನು ಒಯ್ತೆ ಅಲ್ಲೇ ಬಲೆ ಬಲೆ ಕಿತ್ತಿಮೆ ಕಿತ್ತಿಮೆ ಸೂಪರ್ ಐಡಿಯಾ ವಸನ ವಾಸುನ ಐಡಿಯಾ ಮಂಡಂಚ ಅಂದೆ ಕಮಲ ಇತ್ತ ವಾಸುನು ಬಲಿಪಾಯಿ ನಾನು ಏತ್ ಲಾಭ ಏತ ಅನ್ನಿಕ್ಕಿ ಕಪ್ಪು ಸೀರೆದ ಮಂಜಲ್ ಸೀರೆದ ಒಟ್ಟು ನಾಲರ ಸಾರ ಲಾಭ ಉಂಡು 4,000 ಲಾಭ ಹಾ ದೆಪ್ಪು ದೆಪ್ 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 ಛೀ ದಾದೆ ವಸನ್ನ ಏ ಯಾಪಲ್ಲ ಅವೇನದೆ ಅವನ್ನತ್ತಿ ಕಾಸು ತೆಪ್ಪು ನಿಕ್ಕೆ 4,000 ಲಾಭ ಅಂಡು ಐಟ್ ಎನ್ನ ಐಡಿಯಾ 2,000 ತಿರ್ನುತ್ತಾಯಿ ವೆಂಕ ಕಮಿಷನ್ ಕಾಸು ಕೊರು ಕಾಸು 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 ಹೋಯ್ತಾ ಕಾಸು ಹೋಯ್ತಾ ಕಾಸು ಕಮಿಷನ್ ಎನ್ನ ಐಡಿಯಾದ ವಾ ಕಮಿಷನ್ದ ಇದು ಸೂರ್ಯಗೆ ಟಾರ್ಚಿ ಇಂದ ನಿನ್ನೊಂದು ಮತ್ತೆ ಎಂಕು ಬರ್ಚಿ ಮರ್ಯಾದಿಡೆ ಕಾಸು ಕೊರಿಯಾ ಕಾಸು ಕೊರಿಯಾ ವಾ
ಕಾಸು ಎಂಕ್ ಬಂಗಾಪುಂಡು ಕಾಸು ಬೋಡೆನಾ ಕಾಸು ಕೊರಿ ಐ ಬೂಜುಂಡೆ ಕಾಸು ಬೋಡೆನಾ ಕಾಸು ಕೊರು ಕಾಸು ಕಬಡ್ಡಿ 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 ಹೆಂಚಿನ ಕಬಡ್ಡಿ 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 ಅನ್ನೋ ಹೋಯ್ತಂದಲ್ಲೇ ಕಬಡ್ಡಿ ಕಬಡ್ಡಿ ಹೋಯ್ತಂದಲ್ಲೇ ಕಬಡ್ಡಿ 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 ಹೋಯ್ತಂದಲ್ಲೇ ನಾನು ಆನಿ ಬೇಲೆಗೆ ದೀನನೇ ಆಲೋಚನೆ ಮಲ್ದೆ ಈ ಮಲ್ಲ ಮೂಸೆಯಲ್ಲಿ ನಬೆ ದಾದ ಮನಿನ್ನ ಎನ್ನ ಪ್ಯಾಕ್ಟಿಡ್ ಎನ್ನನೇ ಪೊಣ್ಣನ ಮಿತ್ತು ಕೈ ಬಾಡ್ ನಬೈ ಯಾರು ಕೈ ಬಾರ್ದು ಜದಾನಿ ಬಕ ಯಾನ್ ಎಡ್ಡೆ ಪುಡು ಒಂಜಿ ನನಿ ಆಯ್ನ ಅಂಡು ಎನ್ನ ಬಡಿದಿಗೆ ಯಾನ್ ಒರೀ ಹಸ್ಬೆಂಡ್ ನಿನ್ನ ಬೋಡದಿಗೆ ಒರೀ ಹಸ್ಬೆಂಡ್ ಅದ ನನ್ನ- ಐಕರಿ ನಾನು ಬೇಲೆ ಹಿಡಿದು ಮಲ್ತ ಸಸ್ಪೆಂಡ್ ಈ ತಿಕ್ಕವ ಕ್ವಾರ್ಟರ್ ನಮ್ಮ ಏಪಲ ನಮ್ಮ ಫ್ಯಾಕ್ಟ್ರಿ ಆಡು ನಮ್ಮ ಕಂಪ್ಲೇಂಟ್ ಆಡು ಬೇಲೆ ಮಲ್ಪಲ ಪೊಳ್ಳೆಗೆ ಮರ್ಯಾದೆ ಕೊರಡು ಇದು ನಮ್ಮ ಸಂಸ್ಕೃತಿ ಏ ಕಮಲ ಲೇಟ್ ಅಂಜೆ ಪೋಯ್ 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 ಬಲ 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 ಓಡಿ ಓಡಿ ಹೋಗಿ ಓಡಿ ಬೇಲಾಂಡು ಬೇಲೆ ಅನಗ ಪೋಣಗ ರೂಲ್ಸ್ ಗೊತ್ತಜ್ಜ ಪಂಚ್ ಮಲ್ಪೇರಜ್ಜ ಓ ಅಂದಕ ಓಡಿ ಇದು ದೂರ ಪಂಚ್ ಮನ್ಪರೆ ಪಂಚ್ ಒತ್ತಾರ ಒತ್ತಾರೆ ಮುಳ್ಳು ಯಾನಿ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಶ್ರೀ ಶಾಸ್ತಾರ ಕಲಾವಿದರು ಶಾಸ್ತಾವು ಮೊಕಲ್ನ ಕುಸಲ್ದ ಚಾತುರ್ ಪೆಂಚಣಂದಿತ್ತ ತೀರ್ಪುಗಾರಡ ಚಿತ್ರನ ಪೊರ್ತು ನೇ ಗುರುಕಾರ್ಲೆಡೆ ಒರಿಯಾಯ ನಂಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಚಿಟ್ಟಡ ಹಿಡಿದು ದುಂಬು ಒಂಜಿ ಪೊಲಬ್ ಮಲ್ತೊಲ್ಲೆ ಹೇಮಚಂದ್ರ ಶೆಟ್ಟಿ ಶಾಸ್ತಾವ್, ಪ್ರಶಾಂತ್ ಸಿಕೆ, ಶಿವಕುಮಾರ್ ಕಾವೂರ್, ವೈಭವಿ ಶೆಟ್ಟಿ, ನೀತಾ ಕಾವರು. ಶಾಸ್ತಾರ ಕಲಾವಿದರು ಇನ್ನಿತ ಇಟ್ಟು ಪರ್ಫಾರ್ಮೆನ್ಸ್ ಹೇಮಚಂದ್ರ, ಶಿವಪ್ರಕಾಶ್, ಪ್ರಶಾಂತ್ ನಿಖುಲ್ನ ಎಡ್ಡೆತ್ತಂಡು ಆಂಡ ಪ್ರಾಬ್ಲಮ್ ವೈಭವಿಲ ನೀತ ನಲ್ಲ ಎನರ್ಜಿ ಇತ್ತಿಜ್ ಎನರ್ಜಿ ಭಾರಿ ಕಮ್ಮಿ ಆಂಡ್ ಓವರಾಲ್ ಪಂಚಸ್ ಇತ್ತಂಡು ಮಾತ್ರ ಇಡೀಟ್ ತೂಪಿನಾಂಡ ಪಂಡ ವೈಭವಿಲ ನೀತನಲ್ಲ ಥ್ರೂ ಔಟ್ ಇತ್ತಿನ ಇಟ್ಟು ಒಂಜಿ ಎನರ್ಜಿ ಕಮ್ಮಿ ಆಯ್ಲಕ್ಕೆ ಇತ್ತಂಡು ಇಡೀ ಶೋಟ್ ಪಂಚಸ್ ಇತ್ತಂಡು ಕಾಮಿಡಿ ಇತ್ತಂಡು ಮಾತ್ರ ಒಂಚೂರು ಡಬಲ್ ಮೀನಿಂಗ್ ಒಂಚೂರು ಜಾಸ್ತಿ ಆಂಡ್ ಹೇಮಚಂದ್ರ ಪ್ರಶಾಂತ್ ಒಂಚೂರು ಡಬಲ್ ಮೀನಿಂಗ್ ಈ ನೆಟ್ ಜಾಸ್ತಿ ಆಂಡ್ ಒಂಚೂರು ನಿಖಲ ಡಯಲಾಗ್ ಪ್ರಾಕ್ಟೀಸ್ ಹಿಡ್ದು ಹತ್ರ ಒಂಚೂರು ಓವರ್ಲ್ಯಾಪಿಂಗ್ ಪ್ರಾಕ್ಟೀಸ್ ಕಮ್ಮಿ ಆತಂತ ತೋಜುನು ಒಂಚೂರು ಓವರ್ಲ್ಯಾಪಿಂಗ್ ಜಾಸ್ತಿ ಇತ್ತಂಡೆ ಬೊಕ್ಕ ಮ್ಯೂಸಿಕ್ ಒಂಜಿ ಕರೆಕ್ಟ್ ಜಾಗ ಕುಲ್ಲೊಂದಿತ್ತು ಮ್ಯೂಸಿಕ್ ಒಂಚೂರು ಅಂಚಿಂಚಿ ಆತನೆ ಓವರಾಲ್ ಪನ್ಪಿನಾಂಡ ಆವ್ರೇಜ್ ಪನೊಲಿ ಪರ್ಫಾರ್ಮೆನ್ಸ್ ಆವ್ರೇಜ್ ಎಂಕುಲು ಶಾಸ್ತಾರ ಪಂಡಿನಾಗ ಎಂಕುಲು ಒಂಚೂರು ಎಂಕುಲ್ನ ಎಕ್ಸ್ಪೆಕ್ಟೇಷನ್ ಒಂಚೂರು ಜಾಸ್ತಿ ಇಪ್ಪುಂಡು ಎಂಕುಲು ಎಕ್ಸ್ಪೆಕ್ಟ್ ಜಾಸ್ತಿ ಮಂತಿತ್ತ ನೆಡ್ದೆ ಎಡ್ಡೆ ಮಾತ್ರ ಇಟ್ ವಾಸ್ ಆವ್ರೇಜ್ ಬಟ್ ನೆಕ್ಸ್ಟ್ ಟೈಮ್ ವಿ ವಿಲ್ ವಾಂಟ್ ಟು ಸಿ ಯು ಬೆಟರ್. ಆಲ್ ದಿ ಬೆಸ್ಟ್. ಸಲ್ಮೇಲು ಇತ್ತೆ ವಿಜಯಣ್ಣ. ನಮಸ್ಕಾರ. ಶಿವಣ್ಣ ಪನ್ಯನ್ ಫುಲ್ ಒಪ್ಪೆ 100% ಶಿವಣ್ಣ ಪನ್ಯನೇ ನಿಕಲ್ನ ಸ್ಕ್ರಿಪ್ಟ್ ಸಾಧಾರಣ ಡೈಲಾಗ್ ರೆಡಿ ಭಾರಿ ಸ್ಲೋ ಇರದೆ ಲೆಕ್ಕ ಬರೋದು ಹೆಂಚಿನಿ ದಾನಿ ಅಂಚೆ ಪಾತ್ರ ಕಾಮಿಡಿ ರಬ್ಬ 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 ಡೈಲಾಗ್ ಮಾಡೋದು ದಾನಿ ಹೆಂಚಿನಿ ಅಂಚೆ ಬರೋ ಡೈಲಾಗ್ಸ್ ಅಪ್ಪ ಒಂಚೂರು ಗಮ್ಮತ್ ಹಾಕ್ಬಿಡವು. ಇಟ್ ವಾಸ್ ವೆರಿ ಸ್ಲೋ ಪಂಚಸ್ ಇತ್ತನಲ್ಲ ಇಟ್ಟು ನಿಕಲ್ ಸ್ಲೋ ಡೈಲಾಗ್ ಪಂಡ ಇಟ್ ಪಿಕಪ್ ಪನ್ಪರೆ ಎಂಟೈರ್ ಸ್ಕ್ರಿಪ್ಟ್ ಡೈಲಾಗ್ ಡೆಲಿವರಿ ವಾಸ್ ವೆರಿ ಸ್ಲೋ ಎನ್ನ ಲೆಕ್ಕೋಡು ఒక పూజల రోల్ భారీ కమ్మికి ఇస్తుండే అంచదు అత్ లైవ్ అది బయచావు జోక్స్లా ఇత్తినలా అవు తెలకరే బయచి సో ఐ థింక్ ఓవరాల్ అండ్ శివన్న పని లెక్కన ఎవరేజ్ యాక్ట్ నాన్ వెజ్ ఉప్పర బల్లి ప్లీజ్ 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 లెట్ us be clear on this నిఖిల్ పుత హాలప్పుడు ఆయన ದಿಯರ್ನ ಬಲ್ಲಿ ಆ್ಯಂಡ್ ದ ಕಾನ್ಸೆಪ್ಟ್ ದ ನಿಖಿಲ್ ಐಡಿಯಾ ಕಾನ್ಸೆಪ್ಟ್ ವಾಸ್ ಗುಡ್ ಮನೆಗೆ ಅವೊಂಜಿ ವರ್ಕಿಂಗ್ ಪ್ಲೇಸ್ ಇಟ್ಟು ಪೊಂಜೋಕ್ಲಿಗೆ ಮಂಗ ಕೊರ್ಪಿನ ಜನಗಳು ಅವು ಕಾನ್ಸೆಪ್ಟ್ ಇಟ್ಟು ಮತ್ತು ಅವು ಲಕ್ಕದ ಬೈಚವು. ಸೊ ಇಟ್ ವಾಸ್ ಇನ್ನೆಲ್ಲ ನಿಖಿಲ್ ಪ್ರಾಕ್ಟೀಸ್ ಸಹ ನಿಮ್ಮಲ್ಲಿ ನಾನು ತುಂಬ ಪಂಡ್ತೆ ನಿಖಿಲ್ ಒಂಚೂರು ಪುದರ್ ಆತಂಡುತ್ತೆ
ಅಂಚ ನಿಖಲ್ ಒಂಚೂರು ಟೈಮ್ ದಿತ್ತು ಪ್ರಾಕ್ಟೀಸ್ ಮಾಡ್ಬೋದು. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಸೊಲ್ಮೆಲು ಈ ಬರ್ತಡೋ ನಂಗೆ ಒತ್ತು ಸಹಕಾರ ಕೊರೊಂದು ಪುಂಚಿತ್ತಿನ ಬೇಕ್ ಸ್ಟುಡಿಯೋ ಅಂಚನೆ ಆರ್ಗ್ಯಾನಿಕ್ ಗ್ರೂಪ್ ಲಿಟಲ್ ಫ್ಲವರ್ಸ್ ಬೇಬಿ ಶಾಪ್ ಕಿನ್ಗಳು ಮಕ್ಕಳ ಮಾತಿರಗಳ ಸೊಲ್ಮೇನ್ ಪನೊಂದು ಅಭಿನವಲ್ ದಿನ ಕಲಾವಿದರಿಗಳ ತೀರ್ಪುಗಾರರಿಗಳ ಸೊಲ್ಮೇನ್ ಪನೊಂದು ತೂಯಿನ ನಿಖಲಿಗಳ ಒಂದನೇ ಮಲ್ತೊಂದು ಇನ್ನಿತ ಗಿರ್ದಾಗಪ್ಪ ಸೊಲ್ಮೇನ್. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.